ಹೊಸ ಸಾಕ್ಸ್ಗೆ ಇದು ಜೇರು, ಬ್ಯಾಗ್ಗೆ ಇದು ಜೇರು, ಅಂಗಿಗೆ ಇದು ಜೇರು, ಕೈ ಕಾಲು ಮಾಡೋದಕ್ಕೆ ಜೇರು. ಫುಲ್ ಹೌಸಿ ಫುಲ್ ಹೌಸಿ आपण आती तुम ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್. ಎಂಚಲ್ಲರ್ ನೆಗಲ್ಪುರ ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರ ಪಂದೇನುವೆ ಯಾಲೆ ನೀ ಮಸ್ತ್ ಎಡ್ಡೆ ಫೀಲ್ ಮಾಡ್ತಂದಲ್ಲ ನಿಗಲ್ನ ಮಸ್ತ್ ಎಡ್ಡೆ ಬ್ಲೆಸ್ಸಿಂಗ್ಸ್ ಬೊಕ್ಕ ವಿಶಸ್ ಬತ್ತಿತ್ತಂಡು ಕಾಮೆಂಟ್ ದತ್ರು ಮಸ್ತ್ ಖುಷಿ ಆಂಡತುದು ವರ್ಣಿ ಪೂರ ಮಸ್ತ್ ಡಲ್ ಇತ್ತೈತೆ ಯಾನ ಇನ್ನು ಮಸ್ತ್ ಫ್ರೆಶ್ ಫೀಲ್ ಮಾಡ್ತಂದಲೆ ತೆ ಒಂಚೂರು ತರೆಗೆ ಪೂರ ಎಣ್ಣೆ ಪಾಡ್ದು ನನ್ನ ಮೀದು ನಾನೆಲ್ಲ ಫ್ರೆಶ್ ಆಪೆ ಇತ್ತೆ ಗಂಟೆ ಆತನು ಮೂಲಿ ಏರ್ ಬೈತಾರೆ ನಿಗ್ಲ ತಜವಾಡೆ ತುಲೆ ಅಲ್ಲೇ ಮುಲಿಯರ್ ಬೈದಿನಿ ತುಲೆ ಇವಾಗ ಇರ್ದಾನಿ ಪೊರ್ತುರ್ ಬೈದಿನಿ ಆಡ್ ಟೈಮ್ ಯಾಪಲ ವರಪು ಜರಿನಿ ದಾನಿ ಬೊಡಿದಿನ ಜೋರು ಎನ್ನಂಡು ರೇಗ ಬೊಡಿದಿನ ಜೋರು ಎನ್ನಂಡು ಮಿಸ್ಟರ್ ಜೆಟ್ಟಿಗೆ ಪಾರ್ದೆ ಬತ್ತೀನಿ ಇಲ್ಲಗತ್ತೆ ಅದೇ ದಾದನ್ ಪರ ಮುಳು ಮೇರೆ ಲಂಚ್ ಮಾಡ್ತಂದಿಲ್ಲೇರು ಇನ್ನು ಆ್ಯಕ್ಚುಲಿ ಜನ ಆಫೀಸರ್ ಮಲ್ಪುನಾರು ಇನ್ನು ಬೇಗ ಬತ್ತಿರತ್ತೆ ಅಂಚದು 3 ಮಲ್ತಂದಿಲ್ಲೇರು ಒಂದು ವಾಟರ್ ಮೆಲನ್ದ ನೀರು ಕೆಂಪು ಕೆಂಪು ತೋಜನತ್ತೆ ನಿಗ್ಲೆ ಸೊ ದಾನಿ ಪನ್ನೀರ್ ರೀಸನ್ ಕೂಡ ಪೋರಾಂಡ ಅಂಚಂಡ ಶಿ ಯಾನೆ ನೀರು ಮೂಲು ಪೋರೊಂದನ ಗಮ್ಮತ್ ಮಲ್ಪಂದೇನೆ ನಮ್ಮ ಅಂದು ಯಾನ್ ಮೂಲು ಇಲ್ಲ ಪೂರ 2 ದಿನ ಶಾನ್ ಕ್ಲೀನ್ ಮಲ್ದಜಿ ಹೆಂಗೆ ಎಡ್ಡೆ ಫೀಲ್ ಆವಂದಿತ್ತು ಜೊತೆ ಸೊ ಇನ್ನು ಫುಲ್ ಒಂಚೂರು ಡೀಪ್ ಕ್ಲೀನ್ ಮಲ್ತೆ ರೂಮ್ ಪೂರ ಕುಂಟು ಪೂರ ಮಾಡ್ತಿದೀಯೆ ಎಲ್ಲ ಒಂಚು ಊರುಗಳ ಪೋರಂಡು ಪೂರ ಸೆಟ್ ಮಲ್ತಿದೀಯ ದಾದ ಪೂರ ಪ್ಯಾಕ್ ಮಲ್ಪಟ್ಟು ಬಂದು ಇಲ್ಲಿ వచ్చిన ಮೇರೆ ಫೋನ್ ಬತ್ತೀನಿ ಎಂತ ಬರೋದಿಲ್ಲ ಬಂಡೇರು ಅರ್ಧ ಗಂಟೆ ತಾಗುಣತೆ ಇಂಕಲೊಂಚು 10 ನಿಮಿಷ ಬೋಡಿತ್ತಂಡು ತೂನಾರು ಬಾಕಿಲ್ದು ಉಳ್ಳೇರಿ ಎನ್ನ వచ్చేది ಅತ್ತಜಿ ಈ ರಾತ್ರಿ ಪಂಚಾತೀನಿ ಸೂಪರ್ ಮ್ಯಾನ್ ನಲ್ಕ ಯಾನ್ ಪೂರ ಪ್ಲಾನಿಂಗ್ ಮಲ್ತಿತ್ತೆ ಒಡ್ಚಿದ್ದು ಪೂರ ಒಂದು ಬೆಡ್ಶೀಟ್ ಪೂರ ಲಾಯ್ಕಟ್ ಪಾಡ್ದು ಇರೇ ವೀಟ್ ಮಲ್ಪಡು ಒಂದು ಚಪಾತಿ ಬರೀ ದೊಡ್ದು ತಿನ್ನಾರೆ ಮೇರು ಬೇಗ ಬತ್ತೇರು ಎನ್ನ వచ్చేది ಆತಜ ಅರ್ಧ ಬುಡ್ಪಿನಲ್ಲಿ ಕೈ ಜೈಕ್ಯಾನ್ ಪೂರ ಕ್ಲೀನ್ ಮಲ್ತದ್ದು ಇತ್ತೆ ಬತ್ತು ಕುಲ್ಲಿಯೆ ಮುಂಚೆ ಎನ್ನ ಚಪಾತಿ ತಿಂಡಾರಿ ಒಂಚ 2 ಬೆಚ್ಚ ಅಂತ ಕಂತ್ಯಾನ ಕೈಪ್ ಉಂಡತ ಒಳ್ಳೆಡು ಇನ್ನು ಮೂಂಗುದ ಕೈಪ್ ಮಲ್ತಿತ್ತೆ ಕಾಡ್ಯಾನು ಪದಿಂಗಿದ ಮೇರಾ ಫೇವ್ರೇಟ್ ಅದು ಅಂಚ ಅದು ಸುಲಭ ಪುಡಕ್ಕೆ ಮಲ್ತು ಬಿಡಿಯಾನು ಬೈಯಡಿನಿ ಸ್ಪೆಷಲ್ ರೆಸಿಪೀಸ್ ಯಾರು ಮಲ್ತೊಂದಿಲ್ಲ ನಿಗ್ಲೆ ತೋಪಾವೆ ಜಬರ್ದಸ್ತ್ ಉಂಟು ಯಾನ ಪಂಡೆ ತೆರೆಗೆ ಹೆಂಗೆ ಎಡ್ಡೆ ಫೀಲ್ ಆಗಿ ಹೆಂಗೆ ದಾಲ ಮಲ್ಪರೆ ಅನ್ನೋ ಸಾಪುಜಿ ಅಂಚೆ ಫುಲ್ ಇತ್ತು ಎನರ್ಜೆಟಿಕ್ ಉಳ್ಳೆ ಅಂಚದು ಮಲ್ಪುಗ ಬಂದು ಬೊಕ್ಕ ಗೊತ್ತು ಜಿ ನನ್ನ ಎಂಚಿನ ಇದ್ದಾಗ ದಾದಾಪು ನನ್ನ ಇತ್ತೆ ಮಲ್ಪೇನ 20 ಗಂಟೆ ಪಿದಾಡುವಾರು ಮೂಜಿ ಗಂಟೆ ತಾತನೋಳು ಪುಲ್ಲರಾಪ ಜನಿ ಎಲ್ಲ ರಜೆ ಉಂಡತೆ ಪ್ಯಾಕಿಂಗ್ ಮಲ್ಪರದಿ ಆ ಫುಲ್ ಚಂಡಿ ಆತೆ ಫುಲ್ వచ్చిನಿ ಯಾನು ಮೀದು ಬತ್ತದು ರೆಡಿ ಆಗುತ್ತೆ ಕುಲ್ದೆ ಗಂಟೆ 7 ಆನ್ ಬತ್ತನ್ ಎಂಕಿ ಥರ ಅಪ್ರಪ್ಪ ಡಿನ್ನರ್ ಮಲ್ಪಡಣ ಯಾನಿನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪೊಟ್ಟು ಬಂದುಳ್ಳೆ ಬೊಕ್ಕ ಮೇರೆ ಕಡೆ ಬತ್ತೇರು ಒಣಸ್ ಮಲ್ತು ಪಿದಾಡ್ದು ಪೋಯೇರು ಅರೆಗೆ ಓಲ ಬೇತೆ ಕಡೆ ಕೆಲಸ ಇರ್ತದೆ ಅದು ಅಂಚಿ ಪೋದು ಇಲ್ಲ ಬತ್ತು ಬೊಕ್ಕ ಅನ್ನೋಜಿ ಆ್ಯಕ್ಚುಲ್ ಆಫೀಸ್ ಒಂದು ಅಡೆಗೆ ಪೋಯರು ಮಧ್ಯಾಹ್ನ ಬೊಕ್ಕ ತೋ ಇತ್ತಾರ ಪಿರ ಬರ್ಪಿನ ಕೊಡ್ತಾನು ಸೊ ಬೇಗ ಡಿನ್ನರ್ ಮಲ್ಪುಗ ಬಲ್ಲೆ ನಿಕ್ಲೆ ಯಾನಿ ತಜಪಾವ ಯಾನಿ ಏನ ಮಲ್ತದೊಳ್ಳೆ ಅಂದ್ರೆ ಲೆಟ್ಸ್ ಗೋ ಇನ್ನು ಯಾನು ಗೋಬಿ ಪರಾಠ ಮಲ್ಪರ ಪೋಂದುಲ್ಲೆ ಗೋಬಿ ಪಣ್ಣಾಗ ಒಂದು ಕಾಲಿಫ್ಲವರ್ 2 ಟೈಪ್ದ ಬರ್ಪುಂಡು ಅವು ಒಂಜಿ ಕ್ಯಾಬೇಜಿಗ್ಲ ಗೋಬಿಂದ ಪನ್ಪೇರು ಹಿಂದಿಡು ತೊ ಯಾನ್ ಎತ್ತ ಮಲ್ತೊಂದುಲ್ಲೆ ಫಸ್ಟ್ಗೆ ಗೋಬಿನ ಲಾಯ್ಕಡ್ ಕೀಸ್ ಇದಾವೆನು ಯಾನು ಆಯ್ತಾ ಸ್ಮಾಲ್ ಪೀಸಸ್ ಇಡವೆನು ಕನ್ವರ್ಟ್ ಮಲ್ಪೇನು ಕಿನ್ನೀನ್ನೆ ಪೀಸಸ್ ಬೋಡು ತುಲೆ ಇಂಚ ಇದು ಒಂದೇನು ಯಾನು ಲಾಯ್ಕಡ್ ಇಂಚ ತುರಿದು ದೀದು ಬಟ್ಟಲಡು ಸೈಡ್ ದೀದು ಬಿಡ್ಪೆ ನಮ್ಮನ್ನ ನೆಟೆ ಯಾನು ಪರಾಠಾಗೆ ಬೋಡಾಪಿನ ಆಟನ ರೆಡಿ ಮಲ್ಪೆ ಎಡೆ ಮೂಜರ ಕಪ್ಪದಾತ ಯಾನು ಆಟಾಗೆ ತೊಂದೆ ಬೊಕ್ಕನೆಕ್ಕೊಂದು ಚೂರು ಸಾಲ್ಟ್ ಆ್ಯಡ್ ಮಲ್ತದು ಸಮ ಮಿಕ್ಸ್ ಮಲ್ತದು ನೀರು ಬೋಡ್ ನಿಗ್ಲೇಗ ಆತ ಪಾಡ್ದು ನೆಕ್ ಮಿಕ್ಸ್ ಮಲ್ಪೆ ಕೂಡ ಯಾನು ಸಾಫ್ಟ್ ಅವ್ರು ಮಾತ್ರ ನೆತ್ತ ಡೋ ಅದಾಗ ಪರಾಠಾಲ ಲಾಯ್ಕ್ ಬರ್ಪುಂಡು ಒಯ್ತಾನೆ ಆಡು ಪೂರಿದ ಬೊಕ್ಕ ಹೋಲಿಗೆ ನಿಗುಲು ಏನೋ ಪೂರ ಮಲ್ಪೋಡು ಆಯ್ತಾ ಡೋ ಏತ್ ಸಾಫ್ಟ್ ಆಪುಂಡು ಆತು ತಿನ್ನಾಗ ಸಾಫ್ಟ್ ಆದ್ ಬರ್ಪುಂಡು ಅವು ಕಾಯಿನಾಗ ಸಾಫ್ಟ್ ಆದ್ ಬರ್ಪುಂಡು ಲೇದ್ ಬೋಡಾತ್ ನೀರು ನಾನು ಆ್ಯಡ್ ಮಲ್ತದಿತ್ತೆ ಒಂದೇನು ಲಾಯ್ಕಡು ಪುಜೆಂಕದ ಮಿಕ್ಸ್ ಮಲ್ತಂದುಲ್ಲೆ ಒರ ಆಯ್ನೆ ಬೊಕ್ಕ ನಿಕ್ಯಾನು ಲಾಸ್ಟ್ ಎಣ್ಣೆಡು ಮಿಕ್ಸ್ ಮಲ್ಪೆ
ನೆತ್ತ ಒಂದೇ ಸೀಕ್ರೆಟ್ ಆ್ಯಕ್ಚುಲಿ ಎಣ್ಣೆ ಪಾಡ್ನೇ ಒಂಚೂರು ನಸೆ ಆಪುಂಡು ಕುಡಲಾಯ್ಕಡು ಒಂದೇನು ಪುಜೆಂಕದು ತೆ ಆಂಡ್ ಐಕೊಂತೆ ಎಣ್ಣೆ ನಾನು ಮಿತ್ತಡು ಕವರ್ ಮಲ್ತದು ಕೋಟಿಂಗ್ ಕೊರ್ದೈಕ್ ಇಂಚ ಬಂದ್ ಮಲ್ತು ಸೈಡ್ ದೀಪೆ ಒಂತೆ ಪೊರ್ತು ಮುಟ್ಟ ಅದನ್ನಟ ಯಾನ್ ಮೂಲೆಯನ್ನ ಫಿಲ್ಲಿಂಗ್ ರೆಡಿ ಮಲ್ಪೆ ಪರಾಟಾಗ್ ಬೋಡಾಪಿನ ಗೋಬಿ ಫಿಲ್ಲಿಂಗ್ ಉಲ್ಲೊಂಜಿ ಕಡಾಯ್ಡ್ ಒಂತೆ ಎಣ್ಣೆಗೆ ತಂದೆ ನಾನು ಐಕ್ ಓಮ ಪಾಡೋನುಲ್ಲಾನ್ ಒಂದು ದಾಯ್ ಪನ್ನಗ ಪರಾಠ ಒಂಚೂರು ಹೆವಿ ಉಪ್ಪುಂಡು ಅತೆ ಅವು ಐಕ್ ನಮ್ಮ ನೀ ಪಾಡುವ ಬೊಕ್ಕ ಮಸ್ತ್ ಒಂತೆ ಹೆವಿದವು ಐಟಮ್ ಅಂಚಾದ ಇಂಡೈಜೆಷನ್ ಪೂರ ಪ್ರಾಬ್ಲಮ್ ಆಪುಂಡು ಐಕ್ ಪರಾಠ ಮಲ್ಪುನಗ ಮಾತೆಲ್ಲ ಒಂದೇನು ಯೂಸ್ ಮಲ್ಪೇರು ಅಜ್ವೈನ್ ನೆಕ್ ಹಿಂದಿಡ ಅಜ್ವೈನ್ ಪನ್ಪೇರು ಕುಡಂಜಿ ಮಲ್ಲ ನಮ್ಮನ ಮೇಯ್ನ್ ಹೀರೋ ಪನ್ನಗ ಹಿಂಗೆ ಉಂದುಲ ಡೈಜೆಷನ್ಗೆ ಮಸ್ತ್ ಎಡ್ಡೆ ದಾಲ ನಿಗ್ಲೇಗ್ ಗ್ಯಾಸ್ ಅವು ಒಂದು ಪೂರ ಆಪುಜಿ ಒಂದು ರಡ್ಡೆನ ಯೂಸ್ ಮಲ್ತಾಡ ಬೊಕ್ಕ ನೆಟೆ ಅವಂತೆ ಈರುಳ್ಳಿನ್ಗೆ ತಂದೆ ಒಂದು ಲಾಯ್ಕಡ್ ಫ್ರೈ ಮಲ್ಪೆಯಾನು ನಿಗುಲು ಬೋಡಂಡ ಒಯ್ತಲ್ಲ ಪರಾಠ ಮಲ್ಪೊಲಿ ಪನೀರ್ದಲ ಮಲ್ಪೇರು ಕ್ಯಾಬೇಜ್ದ ಮಲ್ಪೇರು ಬೊಕ್ಕ ರ್ಯಾಡಿಶ್ ಬರ್ಪುಂಡೈತೆ ಐತಲ ಮಲ್ಪೇರು ತೂ ಯಾನು ಅವರ ಬಟಾಟದ ಮಲ್ತಿತ್ತೆ ಮಸ್ತ್ ಟೈಮ್ ದುಂಬು ಇತ್ತೆ ಯಾನು ಉಂದೆತ್ತ ಕಾಲಿಫ್ಲವರ್ದ ಟ್ರೈ ಮಲ್ತೆ ನಿಕ್ಕೊಂತೆ ಯಾನು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಆ್ಯಡ್ ಮಲ್ತೆ ಬೊಕ್ಕ ಒಂತೆ ಗ್ರೀನ್ ಚಿಲ್ಲೀಸ್ ಆ್ಯಡ್ ಮಲ್ತೆ ಒಂತೆ ನೆತ್ತ ಪಜ್ಜಿ ವಾಸನೆ ಪೋಯ್ನೆ ಮುಟ್ಟ ಒಂದಕ್ಕೆ ಯಾನು ಮಿಕ್ಸ್ ಮಲ್ಪೆ ಟೊಮೆಟೊ ಗಿಮೆಟೊ ನಿಕ್ ದಾಲ್ ಆ್ಯಡ್ ಮಲ್ಪುಜೇರು ತೊ ಇತ್ಯಾನ ನಿಕ್ ಒಂಜೊಂಜಿ ಮಸಾಲಾಸನ್ ಪಾಡೊಂದುಲ್ಲೆ ಸುರುಕು ಮುಂಚಿದ ಪೊಡಿನ ಪಾಡಿಯ ಒಂತೆ ಬೊಕ್ಕೊಂತೆ ಹಲ್ದಿ ಆ್ಯಡ್ ಮಲ್ತೆ ಬೊಕ್ಕ ಏನಡ ಜೀರಿಗೆ ಬೇತೆ ಬೊಕ್ಕ ಧನಿಯಾ ಬೇತೆ ಇತ್ತು ಜಂಚದ ಕೊರಿಯಂಡರ್ ಬೊಕ್ಕ ಜೀರಿಗೆದ ಪೌಡರ್ ಒಂಜೇ ಡಬ್ಬೆಡಿತ್ತು ನಂಚದನ ಅವೇನು ಆ್ಯಡ್ ಮಲ್ತೆ ಮುಲ್ಪ ಕಿಚನ್ ಕಿಂಗ್ ಮಸಾಲಾನು ಒಂಚೂರು ಆ್ಯಡ್ ಮಲ್ತೊಂದುಲ್ಲೆ ಯಾನು ಒಂದು ಪೂರ ಕಂಪಲ್ಸರಿ ಅತ್ತು ನಿಗಲೆಲ್ಲಡ ಓ ಮಸಾಲಾಸ್ ಅವೈಲೇಬಲ್ ಉಂಡು ಅವೆ ನಿಗಲ್ ಆ್ಯಡ್ ಮಲ್ಪೊಲಿ ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿದ ಪೌಡರ್ನ ಆ್ಯಡ್ ಮಲ್ತೆ ಬೊಕ್ಕ ಗರಂ ಮಸಾಲ ಒಂದೇನು ಈತೇನು ಆ್ಯಡ್ ಮಲ್ತದ ಲಾಯ್ಕಡ ಮಿಕ್ಸ್ ಮಲ್ತೊನ್ವೆಂದೇನು ಮಸಾಲನು ದಾಲ ನೀರು ಗೀರಿ ಅಂದ್ ದಾಲ್ ಆ್ಯಡ್ ಮಲ್ಪುಜಿ ಒಂದು ಫಿಲ್ಲಿಂಗ್ ಡ್ರೈ ಉಪ್ಪೋಡು ಡ್ರೈ ಇತ್ತನಂಡ ಅವು ಐತ ಉಳ್ಳಾಡ್ ಲಾಯ್ಕಡ್ ಕುಲ್ಲು ನಿಜನ ಚಂಡಿ ಚಂಡಿ ಎಡ್ಡೆ ಆಪುಜತೆ ಇತ್ತೆ ಯಾನು ಮುಲ್ಪ ನಮ್ಮನ್ನ ತುರಿದಿತ್ತಿನ ಕಾಲಿಫ್ಲವರ್ನ ಆ್ಯಡ್ ಮಲ್ತೊಂದುಲ್ಲೆ ಒಂದೇನು ಸುರುಕು ಬೇಯ್ಪಾವೆ ಯಾನು ನಸೆ ಮಲ್ಪೆ ಯಾನು ಅಂಚದ ಪೂರ ಮಸಾಲ ದೊಟ್ಟೊಗು ಒಂದೇನು ಮಿಕ್ಸ್ ಮಲ್ತೊಂಡೆ ಪೂರ ಮಸಾಲ ಒಂದೇನು ಒಯ್ತೊ ನೋಡು ಕೆಲವು ಕಡೆಟ್ ಪೂರ ಮಸ್ತ್ ಜನಕುಲು ಉಳ್ಳೇರು ಏರು ಡಯಟೆಡ್ ಪೊರಿಪುರತೆ ಅಗುಲು ರೈಸ್ ತಿನ್ಪುಜೇರು ಇಂಚೆನೆ ತುರಿದಿನ ಕಾಲಿಫ್ಲವರ್ನು ಅಗುಲು ರೈಸ್ ದಲ್ಕ ಮಲ್ತು ತಿನ್ಪೇರು ಯಾನ್ ತೂತೆ ಒಂದು ಪಿದೇವ್ರದಗುಲು ಪುರ ಒಂದೊಂಚೂರು ತೂವರೆಗ್ಲ ರೈಸ್ ದಲ್ಕನೆ ಉಂಡತೆ ಅಂಚಾದು ಬೊಕ್ಕ ನೆಕ್ ಒಂಚೂರು ಉಪ್ಪು ಆ್ಯಡ್ ಮಲ್ತೆ ಬೊಕ್ಕ ಮಿಕ್ಸ್ ಮಲ್ತೊಂಡೆ ಬೊಕ್ಕ ನೆಕ್ ಮುಚ್ಚಳದೀದು ಒಂಚೂರು ಪೊರ್ತು ಬೇಯರೆ ಬುಡ್ದೊಡ್ಪೆ 5 ನಿಮಿಷ ಸ್ಲೋ ಫ್ಲೇಮ್ ಯಾನು ಒಂದೇನು ಬೇಯ್ಪಾಯ ಒಂತೆ ಪೊರ್ತು ಆಲ್ಮೋಸ್ಟ್ ಬೇಯ್ದಂಡು ಇತ್ತೆ ನಮ್ಮನ ನೆಕ್ಸ್ಟ್ ಸ್ಟೆಪ್ ದಾದೆ ಪನ್ನಾಗ ನೆಟ್ ಏತ್ ಪೂರ ಮಾಯಿಶ್ಚರ್ ಕಂಟೆಂಟ್ ಉಂಡತೆ ಏತ್ ನೀರ್ದ ಅಂಶ ಉಂಡು ಒಂದೇನು ಯಾನು ಆಜಾವೆ ಇಂಚ ಪನ್ನ ಇಂಚೆನೆ ಬೇಪಾದು ಇಂಚೆನೆ ಮಿಕ್ಸ್ ಮಲ್ತುದು ಒಂದೇನು ಯಾನು ನೆತ್ತ ನೀರು ಒಂತೆಂತೆಂತೆಂತೆ ಆಜಾವೆ ಯಾನು ಹೆಂಗೊಂದು ಡ್ರೈ ಬೋರ್ಡ್ ಅಲ್ಲೇ ತುಲೆ ಫೈನಲ್ ರಿಸಲ್ಟ್ ಒಂದು ಯಾನು ಗ್ಯಾಸ್ ಇಡ್ಗೆ ಎತ್ತತಿರ್ತದೀಯೆ ಆಂಡ್ ಎನ್ನ ಫಿಲ್ಲಿಂಗ್ ನೆಟೆ ನಮ್ಮನ್ನ ಚಪಾತಿದ ಆಟ ಏನಾತನ್ ತೂಕ ತುಲೆ ಮಸ್ತ್ ಸಾಫ್ಟ್ ಆತಂಡು ಅದೇ ಹೊರ ಯಾನ್ ಲಾಸ್ಟ್ ಟೈಮ್ ಕೂಡ ಒಂದೇನು ಇಂಚ ಮಿಕ್ಸ್ ಮಲ್ಪೆ ನಮ್ಮ ಒಂಜಂಜಿ ಫಿಲ್ಲಿಂಗ್ ರೆಡಿ ಮಲ್ಪುಗ ಮೂಲ್ಯಾನ್ ಸುರುಟು ಚಪಾತಿ ಲಾಟನ್ನ ಒಂಜಿ ಮನೆಯಿಂದ ತೊಂಡೆ ಐತ ಅಡಿಕೆ ಅನ್ ಚಂಡಿ ಕುಂಟುದೀಪೆ ಇಜನ ಜಾರ್ ಉಂಡತಿ ಐಕ್ ಒಂಜಿ ಉಂಡೆಗೆ ತೊಂಡೆ ಚಪಾತಿದ ಯಾನ್ ಒಂದು ಮಸ್ತ್ ಟೈಮ್ ದುಂಬುವರ ಆಲೂಕ ಪರಾಠ ಮಲ್ತಿತ್ತೆ ಇತ್ತೆ ಒಂಚೂರು ಎಂಕ್ ಸ್ಕಿಲ್ಸ್ ಇಜ್ಜಿ ನೆಟ್ಟಿತ್ತೆ ಎಂಚ ಅವು ಪೂರ ಗೊತ್ತಾಯ್ಜಿ ಎಂಕ್ ತೊನೆಡೆ ಚೂರು ಎನ್ನ ಕೈ ಚಳಕ ಒಂಚೂರು ಯಾನ್ ಮಾತ್ರದ್ದು ಹೊಡ್ದಿತ್ತೆ ಸ್ಟಿಲ್ ಯಾನ್ ಮಲ್ತೆ ನಾನು ಫಸ್ಟ್ ಟೈಮ್ ಮಲ್ದಿ ನಾನು ಗೋಬಿದ ಪರಾಠ ಒಂಚೂರು ನಿಗ್ಲು ಏತ್ ಬೋಡಾತ ಫಿಲ್ಲಿಂಗನ್ನು ಆ್ಯಡ್ ಮಲ್ತದ ನಮ್ಮ ಮೋಮೋಸು ಎಂಚ ಬಂದ್ ಮಲ್ಪ ಅಂಚ ಬಂದ್ ಮಲ್ತದ ಒರಿನ ಒಂದೇನೈತೆ ಜುಟ್ಟುನು ನಿಗುಲು ಗೆತ್ತದಿಲ್ಲ ಒರಿನ ಆಟನು ಎಕ್ಸ್ಟ್ರಾ ಒಂದೇನು ಮೆಲ್ಲ ನಮ್ಮ ಈವನ್ಲಿ ಸ್ಪ್ರೆಡ್ ಮಲ್ಪುಗ ಪರಿ ಉಂಡು ನಾರ್ಮಲ್ ವಿಷಯ ನಮ್ಮದಲ್ಲ ಎಕ್ಸ್ಪರ್ಟ್ ಆತ ನಮ್ಮದಲ್ಲ ಶೆಫ್ಸ್ ನಗುಲತ್ತ ಆ ನೆಟ್ ಸ್ಕಿಲ್ಸ್ ಇತ್ತಿನಗ್ಲಿಗೆ ಗೊತ್ತ ಐಡಿಯಾ ಒಪ್ಪು ನಾವೇನು ಎಂಚ ಪರಿಯಂದಿನಲ್ಕ ತೂಡೊಂದು ಒಂದು ನಮ್ಮದಲ್ಲ ಡೇ ಟು ಡೇ ಬೇಸಿಸ್ ಮಲ್ತು ತಿನ್ಪಿನಗುಲತ್ತ ಯಾನ್ಲಿ ನೀ ಟ್ರೈ ಮಲ್ತೆ ಸೊ ಎನ್ನಲ್ಲ ಪರ್ಫೆಕ್ಟ್ ಇತ್ತು ಜಿ ಒಂಚೂರು ಪರಿಂಡವು ಮಧ್ಯಡು ನೋ ಪ್ರಾಬ್ಲಮ್ ಟೇಸ್ಟ್ ಎಡ್ಡೆ ಎತ್ತನ್ ಪಂದೇರ್ತೇನೆ ಇಲ್ಲದಾಗಲು ಇಲ್ಲ ಇಂಚ ಮೆಲ್ಲ ಲಾಟೋಡ್ಗೆ ಸೈಡ್
ಮದ್ದೊಡ್ತು ಆಲ್ರೆಡಿ ಐತ ಫಿಲ್ಲಿಂಗ್ ಉಪ್ಪುನತೆ ಐ ನಮ್ಮ ಸೈಡ್ ಇಂಚ ಮಲ್ತೊಂದು ಪೋಡ್ಗೆ ಒಂಜಿ ಆಣಿಯನ್ನ ಒಂದೇನು ಯಾರು ಒಂಜಿ ತವೋಕು ಪಾಡಿಯೆ ಬೊಕ ನಮ್ಮ ಚಪಾತಿ ಎಂಚ ಕಾಯವ ಅಂಚೆನೆ ಕಾಯಿನೆ ಮುಟ್ಟ ನಮಗೆ ಗೊತ್ತಾಪುಂಡು ಈತ ಕಲರ್ ಚೇಂಜ್ ಆಪುಂಡು ಅದನ್ನೆಟ ಕಾಯ ಒಂದಿತ್ತ ನಾನು ಎಂಚೆಲ್ಲ ಫಿಲ್ಲಿಂಗ್ ತೋ ಆಲ್ರೆಡಿ ಕಾಯ್ದುಂಡು ನಮ್ಮ ಖಾಲಿ ಚಪಾತಿ ಕಾಯೋಡು ಒಂದುದಲೆ ಕಾಯಿಂಡಿಯನ್ನ ಇಂಚ ತೋಜುಂಡು ಕಾಯಿನಾಗ ಅಂಚೆನೆ ಯಾನು ಪೂರಲ ಮಲ್ತೊಂದು ಪೋಯೆ ಒಂದಿತ್ತೆ ಸೆಕೆಂಡ್ ಮಲ್ತೊಂದುಲ್ಲೆ ಯಾನು ಎಂಚೆಂಚ ನಮ್ಮ ಮಲ್ತೊಂದು ಪೋಪತ್ತೆ ಎಂಚೆಂಚ ನಮಗೈತೆ ಟ್ರಿಕ್ಸ್ ಪೂರ ಗೊತ್ತಾವಂದು ಪೋಪುಂಡು ಎಂಚೆನೆ ಫಿಲ್ಲಿಂಗ್ ಪೂರ ಪಾಡ್ದು ಮಸ್ತ್ ಫಿಲ್ಲಿಂಗ್ಲ ಪಾಡ್ರೆ ಬಲ್ಲೆ ಆ್ಯಕ್ಚುಲಿ ಅವು ಇದೇ ಬರ್ಪುಂಡು ತುಲ್ಲೆ ನೆಟ್ಟೆ ಒಂಜಿ ಮಿಸ್ಟೇಕ್ ಮಲ್ತಿನ ಮಸ್ತ್ ಫಿಲ್ಲಿಂಗ್ ಪಾಡಿಯಾನ ನಮ್ಮ ಪ್ರಾಕ್ಟೀಸ್ಡೆ ಕಲ್ಪುನತೆ ನಮಕ್ ಗೊತ್ತಾಪುಂಡು. ಮುಲ್ಪ ತುಲೆ ಯಾನ ಒಂಜಿ ಕುಡೊಂಜಿ ಟೈಪದ ಮಲ್ತೊಂದು ಪೋಂದುಲ್ಲೆ ಮಸ್ತ್ ಜನ ಏನು ಅಲ್ಪೆರ್ ಪನ್ನಗ ಐತ ಮಿತ್ತು ಕುಡೊಂಜಿ ಲೇಯರ್ದ ಆಟನ್ ಪಾಡ್ವೇರ್ ಡಬಲ್ ಲೇಯರ್ ಯಾನ್ ಅಂಚ ಟ್ರೈ ಮಲ್ತೆ ಉಂದ್ಲ ಸುಲಭ ಉಂಡು ಪರಿವುಜಿ ಜಾಸ್ತಿ ಉಂದೆಂಕಿ ಈಸಿಂದ್ಲ ಎನ್ನಡು ಬಟ್ ದಾದನ್ನ ಒಂಚೂರು ದಪ್ಪ ಆಪುಣಾತೆ ನೆಕ್ಸ್ಟ್ ಟೈಮ್ ನಮ್ಮ ಫಿಲ್ಲಿಂಗನ್ನು ಅಕಾರ್ಡಿಂಗ್ಲಿ ತೂದು ಪಾಡ್ನ ಒಂದು ಪರ್ಫೆಕ್ಟ್ ಆದ್ ಬರ್ಪುಂಡು ಡಬಲ್ ಲೇಯರ್ ಇಂದೇನೈತೆ ಲಾಸ್ಟ್ ಡಬಲ್ ಲೇಯರ್ದ ನಿತ್ಯ ಮುಲ್ಪ ಕಾಯರೆ ಪಾಡೊಂದುಲ್ಲೆ ಸೈಜುಡ್ಲ ಮಲ್ಲ ಆಂಡತೆ ಬೊಕ್ಕ ಎಡ್ಡೆ ಕಾಯಿ ಉಂಡುಲ ಎಂಕೊಂದು ಆ್ಯಕ್ಚುಲಿ ಇಷ್ಟ ಆಣ ಇಂಚ ಸೊ ನಿಗುಲ್ ಇಂಚ ಟ್ರೈ ಮಲ್ಪೊಲಿ ಸುಲಭ ಉಂಡು ಬಿಗಿನರ್ಸ್ನಗ್ಲೆಗೊಂದು ಮಸ್ತ್ ಸುಲಭ ಇಂಚ ಸೊ ಒಂದೇನು ಬೊಕ್ಕ ಯಾನು ಬಟಲ್ಡ್ ಬಲಸದಿಯೆ ಫೈನಲಿ ಎನ್ನ ಇನಿ ತ ಗೋಬಿದ ಪರಾಠ ರೆಡಿ ಎಂಚ ತೋಜೊಂದುಂಡು ಟೇಸ್ಟಿ ತೋಜೊಂದುಂಡೆ ಕುಕಿಂಗ್ ಮಲ್ತಿನ ಬೊಕ್ಕ ಕಿಚನ್ ಆಬ್ವಿಯಸ್ಲಿ ನರಕ ಆಪುಣತೆ ಸೊ ಯಾನ್ನೆಟೆ ಕ್ಲೀನಿಂಗ್ಗಂದು ಪೂರ ಬಾಜನ ದೆಕ್ಕುನೇನು ಪೂರ ಮೂಡಿಡ್ ಪಾಡ್ದು ಬಾಜನ ಲಾಯಕಡೆ ದೆಕ್ಕೊಂದಿತ್ತೆ ಪೂರ ಕಿಚನ್ ಕ್ಲೀನ್ ಮಲ್ತು ಕುಲ್ಲುಗ ಪನ್ನಗನೆ ಎನ್ನ ಹಸ್ಬೆಂಡ್ ಬತ್ತೇರು ಮೇರ್ನ ಅವಸ್ಥೆ ತುಳ್ಳಿ ನಿಗ್ಲೆ ತೋಪವೆ ಸೀದಾ ಆಫೀಸ್ ಬತ್ತೇರು ಸೀದಾ ಮೂಲ್ ಯಾನ್ ಕ್ಲೀನಿಂಗ್ ಮಲ್ದಜಿ ಒಂದು ದಿಂಡ ಒಂದು ರೆಡ್ ಟೈಪ್ ಆ್ಯಕ್ಚುಲಿ ಟೊಮೆಟೊ ಪಾಪ ಟೊಮೆಟೊ ಇರ ಅಂಗಿಗೆ ಪುಳ್ಳೆ ಎಂಚಿನ ಅವಸ್ಥೆ ಕೈಕಾಲ್ ಮಂದಿ ಮಸ್ತ್ ಲಾಯ್ಕ್ ತೋಜೊಂದುಂಡು ಅಂಗಿಗೆ ಪರ ಟೈಮ್ ರೋತಿ ಕುರ್ಮಿಜ್ಜಿ ತೂಲೆಗೆ ಏತ್ ಬಣ್ಣಗ ಇತ್ ಲಾಯ್ಕ್ ಒಂದು ಟೇಸ್ಟಿ ಅಂತ ತಿಂದ ಹೋಟೆಲ್ ದಲ್ಲ ಕಬಕ ಇಂಪೇಷಂಟ್ ಹಸ್ಬೆಂಡ್ ಕೂತಾರನ್ನ ಯಾನಿತ್ತೆ ಇತ್ತೆ ಬಾಜನ್ ಲೆಕ್ಕನೆ ಜತ್ತಿನ ಆತೆ ಕ್ಲೀನಿಂಗ್ ಪೂರ ನನಗ ಬಾಕಿ ಉಂಟು ನೋಡೋಣ ಮೊನ್ನ ಕೆಲಸ ಮುಗಿಯುನಿದ್ದಿ ಯಾ ಬನ್ನದ ಕೆಲಸ ತಂದಿತ್ತು ಬಕ ಏನಲ್ಲ ಇತ್ತೆ ಒಂದು ಪೂರ ದೆಕ್ಕೋ ಇತ್ತೆ ವಾವ್ ಕಟಿಂಗ್ ಮಲ್ತನ ಆಪುನೆದೆ ಪೂರ ಎಂಚಿನ ಒಂದುನ್ನದು ಬ್ಯಾಗ್ಲಾಗ ಇದ್ದೀನಿ ಎಂಚಿ ಹಾ ಸೂಪರ್ ಒಡೆ ಬಲ್ಪು ನಾವು ಒಡೆಲ್ಲ ಬಲ್ಪು ಜಿ ಬೆಚ್ಚೋದ ತಿನ್ನ ಮಜಾ ಲಾಯ್ಕೊಂಡೆ ಸೂಪರ್ ಕುಳೋನ್ ತಿನ್ಕತೆ ಇರದಾನೆ ಆತ ಇದೇನ ಕುಲುನದ ಅವನ ನದಿಲೆ ಕೈಕಾಲ್ ಮನೆ ದೆಕ್ಕದ ಬಲ್ಲೆ ಯಾವ್ದನ್ನ ಬೆಗತ್ತು ಪೋತೆ ಕ್ಲೀನ್ ಮಾಡ್ತಿದ್ದ ಕಿಚನ್ ಬರ್ಪೆ ಮೇರ್ ಇಂಕ್ ಡೌಟ್ ಪೂರ ಮುಗಿಪೇರ ಅಂದು ಕೈ ಬಾಡ್ದಿನ ವಸ್ತು ಮುಗಿತದೆ ಬಿಡು ಅರ್ಧ ಅರ್ಧ ಬಿಟ್ಟರೆ ತಿಕ್ಕ ದಿನ ಅಭ್ಯಾಸನೇ ಇದೆ ಬಾರಿ ಮಲ್ಲ ಮೇರಿತ್ತೆ ಪೂರ ನಮ್ಮನ ಒರಿಜಿನಲ್ ಉಂದೆಟ್ ಬತ್ತೇರು ದಾದಂಗೆ ಒರಿಜಿನಲ್ ಔಟ್ಫಿಟ್ಟೆಡ್ ಬತ್ತೇರು ಚಡ್ಡಿ ಅಂಗಿಡ ಇತ್ತಂಡ ಸರಿ ತೋಜೋಂಡು ಎಕ್ಕಡ ಗಡಿಬಿಡಿ ಮಲ್ತೊಂದು ಅಂಗಿಲಗಿದ್ದೀನಿ ಅಜ್ಜಿ ಬಕ್ಕ ಅಲ್ಲೇ ಎನ್ನ ಪರಾಠ ರೆಡಿ ಒಂದು ರೆಡ್ ಟೈಪ್ ದ ಮಲ್ಜಾನ ಇನ್ನೊಂಜಿ ರೆಡ್ ಲೇಯರ್ ಇಂಚ ವೀಡಿಯೋಡ್ ಮಲ್ಜಾನ ಹಾ ಒಂದು ಸಿಂಗಲ್ ಲೇಯರ್ ಪೂರ
ಮೋಮೋಸ್ ದಲ್ಕ ಬೊಕ್ಕೊಂಜಿ ವಿಷಯ ಬಂದಾಗ ಒಂದು ಗೋಬಿ ಕಾ ಪರಾಟ ಯಾನ್ ಆಲೂ ಕಾ ಪರಾಟ ಮಲ್ತಿದ್ದೆ ಮಸ್ತ್ ಟೈಮ್ ತುಂಬು फूल गोभी का पराठा ಕಾಲಿಫ್ಲವರ್ದ ಒಂದು ಯಾನ್ पत्ता गोभी डालते ಹಾಂ ಮಸ್ತ್ ಟೈಮ್ ತುಂಬ ಮಲ್ದಿನತೆ ಅಂಚದ ಹೆಂಗೆ ಒಂಚೂರನ್ನ ಕೈ ಚಳಕ ಪೋದಿತ್ತಳು ಸೊ ಪರಿಯಿಂಡವು ಒಂಚೂರು ಎಂಚೆಲ್ಲ ಮ್ಯಾನೇಜ್ ಮಲ್ತೆ ಒಂಚೂರು ಪ್ರಾಕ್ಟೀಸ್ ಆನಾಗ ಸರಿ ಆಪುಂಡು ನಿಂಗೆ ಇನ್ನುಂಡು ನಿಗ್ಲು ಮಲ್ತದ ನಿಗ್ಲು ಅಭ್ಯಾಸ ಉಂಡುಡ ನಿಗ್ಲು ರೆಸಿಪಿನ ಫಾಲೋ ಅನ್ಪಲಿ ಇನ್ನು ನಾನು ಟ್ರಯಲ್ ಮಲ್ತೆ ಲಾಯ್ಕ್ ಆತೀನಿ ಮೇರೆಡ್ದು ಹೆಂಗೆ ಕೆಟ್ಟೆ ಕಾಂಪ್ಲಿಮೆಂಟ್ ಹೊತ್ತಂಡು ಥ್ಯಾಂಕ್ ಯು ಹೆಂಗೆ ಕೊಂಚ ಕೊಡ್ತಿ ಬೈಟ್ ಬೊಕ್ಕೊಂದು ಹೊಸ ಸಾಸ್ ಸ್ವೀಟ್ ಆ್ಯಂಡ್ ಸ್ಪೈಸಿ ಒಂದು ಲೈಕ್ ಉಂಡತೆ ಇನ್ನೊಂದು ಇಷ್ಟ ಆ್ಯಕ್ಚುಲಿ ಒಂದು ವೈಟ್ ತಿನ್ನಿ ಮರಲ್ಲಿ ಸ್ಪೈಸಿ ಕಾಲ ಬರೋದಿಲ್ಲ ಹೆಚ್ಚ ಕಾಲ ಏಜನ್ ಪೂಜಾನ ಇವಡೆ ಬಲ್ಪುರು ಈ ಕ್ಯಾಮ್ರಾ ಹತ್ತದ ತಿರ್ಗು ಬರತ್ತೀನಿ ಅದ ಈ ತಿರ್ಗು ಬರತ್ತೀನಿ ಅದ ಈ ಕ್ಯಾಮ್ರಾ ಶೈ ಮ್ಯಾಚ್ ತೋರಂಡ ಪೂರತನ ಸೊ ನಮ್ಮ ಎಲ್ಲೇ ಪೂರ ಪ್ಯಾಕಿಂಗ್ ಮಲ್ಪುನೆ ಎಲ್ಲ ಪ್ಯಾಕಿಂಗ್ ಅಲ್ಪನು ಕೆಲವು ಸಾಮಾನು ಹುಡುಗ ಬತ್ತ ಬೆತ್ತೊಂಡು ಏನೇ ಸಾಮಾನು ಊಟ ತಕ್ಕ ಡಿಮಾಂಡ್ ಬೇಜನ ಕತ್ತೊಂಡು ಇಂಕುಲು 15 ಪಿದಾಡೊಂದುಲ್ಲ ಊರುಗು ಎಲ್ಲತ್ತೆ ಎಲ್ಲೆಂಜಿ ಸ್ಯಾಟರ್ಡೆ ಅದೇ ಸ್ಯಾಟರ್ಡೆ ಕಾಣೆ ಇಂಕುಲು ಪಿದಾಡೊಂದುಲ್ಲ ಬೊಕ್ಕ ಅದೇ ಫ್ರೈಡೇ ಕಾಂಡೆ ಇನ್ನೇನಾ ಇನ್ನು ಕಳ್ತದ ಹಾಂ ಓಕೆ ಫ್ರೈಡೇ ಥರ್ಸ್ಡೇಗೆ ಒಮ್ಮೆಗೆ ರಜೆ ಜನ ಮುಂಜಿನ ವೇಟ್ ಆಗ್ತಲ್ಲ ಅಂಚದ ಫ್ರೈಡೇ ಬಿದ್ದವಲ್ಲ ಓಕೆ ತೋ ಇನಿ ವೆಡ್ನೆಸ್ಡೇ ಇಂಕುಲು ಫ್ರೈಡೇ ಪಿದಾಡೊಂದುಲ್ಲ ಗಟ್ಟಿಡ್ ಒಣಸ್ಪುರ ಆಣಿಂಕಲ್ಲ ಇತ್ತೆ ನಮ್ಮ ಕೀನ ಗೊಬ್ಬರೆಂಡು ಹೌಸಿ ಶೀ ಯಾರ್ ಅಡಿಗೆ ಗತ್ತೆ ನಾಯಿ ಹೆಚ್ಚು ಎಂಕುಲಿತ್ತ ಗೊಬ್ಬ ಹೌಸಿ ಒಂದು ಆಲೇಜ್ ಇಂದು ನಮ್ಮನ್ನ ಸಿಂಪಲ್ ಭಾಷೆ ಪನ್ನೋಡಂಡ ಬಿಂಗೋ ಏನಾಡು ಶೆಲ್ಲದಂತಿನ ರಿಮೋಟುಡು ಎ ಸಿನ ಆಪರೇಟ್ ಅಂತ ನಿಂತಿದ್ದೀರಾ ಓಕೆ ಒಂದು ಬಿಂಗೋ ಆ್ಯಕ್ಚುಲಿ ನಮ್ಮ ಪೂರ ಗೊಬ್ಬೊಂದಿತ್ತತೆ ಒಂದಿನ ನಂಬರ್ ಬಂದು ಕಟ್ ಮಲ್ಪುನ ಈಗ ದಾನಿ ಆತ ಮಸರದ ಈಗ ಬೇಗ ರಪರಪ ಕೆಲಸ ಸೊ ನೆಟ್ ತುಳ್ಳಿ ಇಂಚದ ಅದನ್ನು ಕೊಡ್ತಾರೆ ಎಂಕುಲ್ ಫಸ್ಟ್ ಟೈಮ್ ಗೊಬ್ಬರು ಇಂಚದ ಅದನ್ನು ಕೊಡ್ತೇರು ನೆತ್ತ ಮಿತ್ತು ಒಂಜಂಜಿ ನಂಬರ್ ದೇವರೆಂಡು ಇಗ್ನೋರ್ ದಿಸ್ ಅದನ್ನು ಗರೀದಿ ಓಕೆ ಇಂಚ ಕೊಡ್ತಿರ್ತಾರೆ ಒಂದು ಪುಡಾಪ್ಲೆಗೆ ಒಂದು ಪುಡಾಪ್ಲೆ ಅದೇ ಪೂರ ಬಾಕಿಲ್ ಪಡ್ದಲ್ಲ ಗೊತ್ತಿರೋದು ಬಕಲಿ ಇಂಚ ನಮ್ಮ ದುಂಬು ಇರೋದಂತ ಬುಕ್ಕುಡು ನಂಬರ್ ಕಟ್ ಮಾಡ್ತಾ ಇತ್ತ ನೆಟ್ ಅಂಚೆಚಿ ಒಂದು ರಿಯೂಸೇಬಲ್ ಒರಿಯರಿಗೆ ಒಂಜೊಂಜಿ ಕಾರ್ಡ್ ಯೂಸ್ ಮಾಡ್ತಾರಪ್ಪ ಒರಿಯರಲ್ಲಿ ನಂಬರ್ ಪಂಪೆ ತೋರ್ಸೊಂಡು ಇಂಕಲ ಗೊತ್ತಿಲ್ಲ ಮಸ್ತ್ ಟೈಮ್ ತುಂಬ ಗೊತ್ತಿದ್ದೀನಿ ಬಿಂಗೋಗ ಗೊತ್ತು ಬಟ್ ಹೌಸ್ ಎಂಚ ಗೊಬ್ಬು ಗೊತ್ತಿತ್ತು ಅಂತ ಸಿಮಿಲರ್ ಅಂದೆ ನಮ್ಮ ಪೂರ ಹುಷಾರು ತೂಗಿನ ಎಡೆ ಕಲ್ಪುಂಡು ತುಲೆ ಇದಮಟ ಕಿನ್ನಿನ ಮಲ್ಲ ಅಂಜನೆ ಇಂಚ ಒಂಜಿ ಪಿಕ್ ಮಲ್ಪರ್ ನಂಬರ್ ಅಂಚನ್ ತೂರಲ್ಲಿ ಒಂದು ನಂಬರ್ನು ಇಂಚ ಪಿಕ್ ಮಲ್ತು ಬಿಡ್ಲ ಒಂಜನ ಒಂಜನ ಅಂದು ಒಂದು ಒಂಜಿ ಪರ್ಪಲ್ ಶೀಟ್ ಕಾಲಿ ಕೊಡುವ ಶೀಟ್ ಅಂದು ತೂರೆಜ್ಜಿ ತೂದು ಚೆಕ್ ಮಲ್ಪರಿಜ್ಜಿ ಅರೆ ನೆನೆ ತೋಡಿಪು ನಾನು ಆಯ್ಸ ಆರ್ಯ ಬಟ್ಟ ನೀನೆ ಅಂಚದ ತುನಗ ನೆನೆ ಬೇಕು ಮೋದಿ ನಾನು ಮಲ್ಲ ಅಂತೀನಿ ಬೇಗ ಪರ್ಪಲ್ ಇರಂಜೇನಾ ಬ್ಯಾಂಕ್ ಪುರ ಇಂಚನೇನಾ ಬ್ಯಾಂಕ್ ಪರ್ಪಿನ ಪರ್ಪುನ ತೋಲ್ದ ನಿಂಗ್ಲೇನ ಅಲ್ಪ ಏರಳ ಬಾತ ಹಚ್ಚಿ ಒರಿಯಾಗ ಒಂಜಿ ಒಲೆ ಕಾಯ್ಕುಲು ಪರ್ಪುನ ಹುಷಾರದಿ ಖಾಲಿ ಬಾಯಿ ಬಾತನೆ ಹುಷಾರಿ ಬಕ್ಕ ಹೋಯ್ಟ್ಲ ಹುಷಾರಿಚ್ಚ ಒಣಸ್ಲಾಯ್ ಕಲ್ಪ ತೂಲೆಗೆ ಹಿಂದೆ ಕೂಡ ಆಯ್ತು ಪಿರೋಡ್ ಲಾಸ್ಟ್ ಒಂಜಿ ಪಾಡ್ನಿ ಒಣಸ್ಲಾಯ್ ಕೊಂಡು ಅವು ಡಿನ ಹೆಲ್ಪರ್ ಆಗುತ್ತ ಓಕೆ ನೆಟೇರ್ದು ಇಂಚ ಅವೇನು ತೂರೇಜ್ ಇಂಚ ಓಣ ನಂಬರ್ ಪಿಕ್ ಮಲ್ಪೋಡು ಏತ್ ಬೈದೊಡ್ಡು 48 ತೂವರೆಜ್ಜಿ ನೆಟ್ ಇಂಚ ದೀವೋಡು ಬೊಕ್ಕ ನಂಬರ್ ಪನೋಡು ನೆಟ್ ಇಟ್ಟದು ಇದು ಓಕೆ ರೆಡಿ ಚಲೋ ಇತ್ತು ಒಂದೇನು ಪುರ ಸೈಡ್ ಹಿಡ್ದಿಲ್ಲ ಹೆಚ್ಚು
ಫುಲ್ ಕನ್ಫ ಫುಲ್ 23 ಯೋ ಬಾಯ್ ನೀ ಎಕ್ಸ್ಪ್ಲೇನ್ ಮಾಡ್ತೀನಿ ಫುಲ್ಲ 23 ಆನ್ ಮುಲ್ 23 ಪಾಡು ಯಾಮ್ ಬನ್ಬೇಕೇನಿ ಈ ಬುಡು ಪಂತಿದ 23 ಆನ್ ಪಾಡಿ ಅಂಚತ್ ತೂರೆಜ್ಜಿ ಒಂದು ತೂರೆಜ್ಜಿ ನಂಬರ್ ಅದು ಇಜ್ಜಪ್ಪು ಒಂದು ನಂಬರ್ ತೂರೆಜ್ಜಿ ಇಂದ ಪಿಕ್ ಮಾಡ್ಕೊಡು ಅಂಚ ಇಜ್ಜಿ ಬಗ 67 ಅಂಚ ಇಜ್ಜಿ ಯಾ ಬನ್ಪಿನ ಕೇನಿ ಬಗ ಇಂಚ ತೂದ್ ಮಲ್ಪೋರ 46 ಬಂದು ಅವೇ ಬನ್ನಿ ಯಾನು ತೂತು ಎತ್ತಿನ ಇಂಚ ಬನ್ನಿ ಗೆತ್ತದ ಮೂಲ್ದಿನ 39 ಮೂಲ್ದಿಯ 39 ಆತೆ ಉಂಡ 39 ತುಲೆ ನೆಟ್ ತೂವರೆ ಇಜ್ಜಿರೆಗು ಯಾ ತುಯನ್ ನೆಟೆ ಏತ್ ಉಂದತ ಯಾಂಗ್ ಎತ್ತದುಲ್ಲ ಉಂದೆ ತುಂಡು 43 ಉಂದೆ ತುಯನ್ ಅಂಜದ ತೋಲ್ಲೆತ ಇತ್ತಿನದ ಬರುತ್ತೆ ಅಂತಿರ ಮಲ್ಪರೆ ಇವನ್ ಮಲ್ಲ ಈರ್ ಮಾತ್ರ ಮೂಲಿ ಗ್ರೂಪ್ ಮಲ್ಲ ಇಂಟೆಲಿಜೆಂಟ್ ಗುರು ಮಂಗೆ ನಿಕಲೆ ಗೊತ್ತಾ ಅನುಸಂಧಾನ ಕೊಡ್ತಾರೆ ಗುರು ಮಂಗೆ ಅಲ್ಲ ಫುಲ್ ಹೌಸಿ ಇರ್ನಾವು ಓ 32 32 ಎನ್ನಲ್ಲ ಉಂಟು 81 ಬೊಕ್ಕ 32 ರಡ್ಡಿತ್ತೇನ 72 ಫುಲ್ ಹೌಸಿ ಯಾವ ಮನೆ ಅದ ಫಸ್ಟ್ ಇಯರ್ ಒಂದು ಜನ ಒಂದು ಅವರಿದ್ದು ನಾವು ಯಾರು ಓ ನಿನ್ನ 76 ಫುಲ್ ಹೌಸಿ ಯಾವ ಮಂಡೆ ಆದಿತ್ತೆ 72 ಮಂಡೆ ಫುಲ್ ಹೌಸಿ ನಿನ್ನಗೆ ಒಟ್ಟು ಕಿಂಚಾಗಿ ಹೌದು ಇದನ್ನ ಇಂಚಾಯಿ ಹೌದಾ ಒಟ್ಟು ಬರವಿಲ್ಲ ಕೊಡು ಉಂಟು ಆಪು ಉಂಟು ಉಂಟು ಫೋನ್ ನಂಬರ್ 76 ಬೇಕಾ 98 ಬಾಕಿ 86 86 ಬೇಕಾ 76 నాలుగు సాధ్యం సొంత నంబర్ బ్లడ్లో దాంతో సాధ్యం ಹೋಗೋಣ ಸರಿ ರೆಸ್ಟ್ ತಗೊಳ್ಳೋದು ಬಿಟ್ಟು ರಡ್ಡು ಸರ್ತಿ ಸೋತೆ ಅನ್ನ 4 1 ಆಗನೆ ಅರ್ಜುನ್ ಒಂದು ಕೆಲಸ ಅಲ್ಪ ನಾವು ಸೈಡ್ ನಿಕ್ಕಲ್ಲ ಹೋಯ್ ನಿಕ್ ಪರ್ಮೆಂಟ್ ಶೋ ದೆ ನಾನು ನಂಬರ್ ಹೊಡಂಬಿ ಏನಿದೆ ಪಕ್ಕ ನಮ್ಮ ತುದು ಆಗ್ಬೋಲಿ ಗೊತ್ತಂತ ಗೊತ್ತೇನು చెప్పండి నేను ತುಂಬ ಮಾಡ್ಬೇಕು ಬಚ್ ಬಚ್ ಇಂಜನೆ ಹೋಗು ಹಾ ಹೋಯ್ ಚಲ ಏಕೋ ಬೈ 35 ಈಗ ಮೇರೆ ಚಾನ್ಸ್ ಇತ್ತು ಗೊಬ್ಬು ಗೊಬ್ಬು ಪೂರ ಕೊಡ್ತಿಲ್ಲ 66 8 2 86 55 85 ऊपर था कुछ ले जा 65 लेट 42 ಗೊತ್ತಿಲ್ಲದೆ ಹಂಗೇನಿದೆಯಾ ಕಲಾಸಿ ಹಂಗೇನೆ ಈಗ ಹಂಗೇನೆ ಇನ್ನ ಲಾಸ್ಟ್ ಇತ್ತೆ ನೆನೆ ಕಾಲದಿಂದ ಈ ಕನ್ನಡು ಅಪ್ಪ ಪನ್ನೆ ಹೋಗಿಂದ ಹೆಂಗ್ ಗೊತ್ತಿಚ್ಚಿ ಅನ್ನ ಹೇಗಿದ್ರೆ ಉಂಟು ಜೊತ್ತೊಂದು ಅಬ್ಬಾ. ಕಲ್ತೀನಿ ಗೇಮ್ ಪ್ಲಾನ್ ಇನ್ನಿಕ್ ಈತೆ ನನ್ನ ಇಂಕುಲ್ ಜಪ್ಪುವ ಬೊಕ್ಕ ಮಸ್ತ್ ಗಮ್ಮತ್ ಆಣಿನಿ ಗೋಬಿ ಪರಾಠ ಬೊಕ್ಕ ನಮ್ಮನ ಇನ್ನಿತ ಗೊಬ್ಬು ಐತ ಪುತ್ತರ್ದ ತೆಚ್ಚಿನಿ ಹೌಸಿಗೆ ಏನ್ ಪೂರ ಗೊಬ್ಬು ಮಸ್ತ್ ಗಮ್ಮತ್ ಆಂಡ್ ಸೊ ಮುಲ್ಪ ಪೂರ ಅಡಿಕ್ ಪಾಡ್ದ ಇಂಕುಲ್ ಜೇದ ಆರು ಜೇದೇರು ಅದನ್ನ ಆ್ಯಸ್ ಯೂಶ್ವಲ್ ತೊಜ ಪರ ಇಚ್ಚಿಗೆ ತೊಜ ತೋರ ತೂಪರ ನಮ್ಮನ ವೀಕ್ಷಕರಿಗೆ ಗುಡ್ ನೈಟ್ ಒನ್ ಪರ ಎ ಸಿ ಫುಲ್ ಚಾಲು ಉಂಟು
ಚಲಿ ಚಲಿ ಅವನುಂಡ ಗುಡ್ ನೈಟ್ ಬನ್ನಿ ಮಾತಾಡಿಲ್ಲ ಗುಡ್ ನೈಟ್. ತಿಕ್ಕಗ ಬೇಗನೆ ಇನ್ನಿತ ವಿಡಿಯೋ ಇಷ್ಟ ನನ್ನ ಲೈಕ್ ಮಲ್ಪುಲಿ ಹೊಸ ತಿತ್ತಿನಾಗು ಸಬ್ಸ್ಕ್ರೈಬ್ ಮಲ್ಪುಲಿ. ಸೊ ಕುಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಯಾನ್ ನಿಗಲ್ನೆ ದೊಡ್ಡ ಬರ್ಪೆ ಅದನ್ನ ಡಬ್ಬ ಬಾಯ್ ಮಾತೆಲ್ಲ ಸಿ ಯು ಟೇಕ್ ಕೇರ್.